ಹಾಯ್ ಯಾನಿನಿ ಮಲ್ಪುನ ರೆಸಿಪಿ ಎಗ್ ಬುರ್ಜಿದ ಎಗ್ ಬುರ್ಜಿ ನಿಕುಲ್ಲ ಮಲ್ದಿಪ್ಪರ್ ಆಂಡ ಯಾನೊಂಜಿ ಬೇತೆ ಟೈಪುಡು ಮಲ್ತೊಂದುಲ್ಲೆ ಅವು ಎಗ್ ಬುರ್ಜಿದ ರೆಸಿಪಿ ನಿಕಲ್ಗೆ ಇಷ್ಟ ಉಂದು ಎನ್ನುವೆ ಅವು ರೆಸಿಪಿ ಎಂಚ ಮಲ್ಪುನು ಪಂದ್ ನಿಕಲ್ ಹುಟ್ಟಿತ್ತೆ ಶೇರ್ ಮಲ್ಪುವೆ ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಂದುಲ್ಲೆರ್ ದಂಡ ಸಬ್ಸ್ಕ್ರೈಬ್ ಮಲ್ಚೆಟ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಇನ್ನು ನಾನು ಊರ್ದ ಕೋರಿದ ತಿತ್ತಿದಾನೆ ಎಗ್ ಬುರ್ಜಿಲ ಮಲ್ತೊಂದುಲ್ಲೆ ಎಂಚ ಮಲ್ಪುನು ಪಂದ್ ತುತ್ತ ಎಗ್ ಬುರ್ಜಿ ಮಲ್ಪರ 2 ಟೊಮೆಟೊ 2 ನೀರುಳ್ಳಿ ಖಾರಕ್ಕೆ ಬೋಡಿ ತಿನ್ನತ್ತೆ ಕಾಯಿ ಮುಂಚಿ ಬೊಕ ಒಂಜಿ ಶಿಮ್ಲಾ ಮಿರ್ಚಿ ಇಂದಿನ ಪೂರೆನ್ನ ಸಣ್ಣ ಮಲ್ತು ಕಟ್ ಮಲ್ತದ್ದು ಗೆತ್ತೊಂದೆ ಕಟ್ ಮಲ್ತದನ್ನು ಸಪ್ರೇಟ್ ಆದೇ ದೀತೆ ದೆನ್ ಗ್ಯಾಸ್ ಗೊಂಜಿ ಬಾಚನ ದೀಯೆ ಐಕಿತ್ತೆ ಒಂತ ಎಣ್ಣೆ ಮೈಪೊಡು ಎಣ್ಣೆಯನ್ನು ತಾರೆದೆಣ್ಣೆನೆ ಜಾಸ್ತಿ ಅದು ಯೂಸ್ ಮಾಡ್ತಂದುಲ್ಲೆ ಎಣ್ಣೆ ಚೂರು ಬೆಚ್ಚಾಡು ಎಣ್ಣೆ ಬೆಚ್ಚೈನಕ್ಕೆ ಸಾಸೆ ಮೀ ಪಾಡುವೆನು ಒಗ್ಗರಣೆಗೆ ಸಾಸೆ ಮೀ ಪಾಡ್ದಾಂಡು ಇತ್ತೆ ಎಣ್ಣೆಗೆ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡುಂಡೆ ಕಾಯಿ ಮುಂಚಿ ಚೂರು ಕಾಯಿ ಬೊಕ್ಕ ನೀರುಳ್ಳಿ ಪಾಡೊಂದುಲ್ಲೆನು ನೀರುಳ್ಳಿ ಜಾಸ್ತಿ ಬೋಡಣ್ಣ ನಿಕುಲು ಪಾಡೋನುಲಿ ನೀರುಳ್ಳಿ ಚೂರು ಫ್ರೈ ಆರೆ ಬಿಡ್ಪೆ ಜಾಸ್ತಿ ಪುಡ್ತು ಫ್ರೈ ಆವಡ್ ಬಂದ ತಲೆ ಇಚ್ಚಿ ಒಂತೆ ಫ್ರೈ ಅಂಡೆ ಉಂಡು ತೆನೆಕ್ಕೆ ಒಂಜಿ ಸ್ಪೂನ್ ಆತ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡುಂಡೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಜಿಂದ ಶುಂಠಿ ಬೊಕ ಬೆಳ್ಳುಳ್ಳಿನ ಕಟ್ ಮಲ್ತಿಲ ಪಾಡೊಲಿ ಎಣ್ಣೆಗೆ ಕಟ್ ಮಲ್ತಿತ್ತಿನ ಟೊಮೆಟೊ ಪಾಡೊಂದುಲ್ಲೆ ಟೊಮೆಟೊ ಪಾಡ್ದಾಯ್ ಬಕ್ಕಲ ಒಂಚೂರು ಮಿಕ್ಸ್ ಮಲ್ಪುಗ ಏನು ಮೂಜೆ ತೆತ್ತಿದ ಮಲ್ತೊಂದುಲ್ಲೆ ಬುರ್ಜಿ ಅಂಚ ಜಾಸ್ತಿ ನೀರುಳ್ಳಿ ಟೊಮೆಟೊ ಪೂರ ಗೆತ್ತೊಂದುಜಿ ಇತ್ತೆ ನೆಕ್ ರುಚಿಗೆ ಬೋಡೈನತ್ತು ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಂಡ ನೀರುಳ್ಳಿ ಬೊಕ ಟೊಮೆಟೊಲ ಬೇಗ ಬೇಯ್ಪುಂಡು ಒಂಜಿ ಅರ್ಧ ಸ್ಪೂನ್ ದತ್ತು ಮಂಜೊಲ್ದ ಪುಡಿ ಪಾಡುಂಡೆ ಮಿಕ್ಸ್ ಮಲ್ಪುಗ ನೀರುಳ್ಳಿಲ ಟೊಮೆಟೊಲ ಮಸ್ತ್ ಬೇಯ್ತು ಪೋರೆಲ ಬಲ್ಲಿ ಬುರ್ಜಿ ಮಲ್ಪನ ಏಪಲ ಜಾಸ್ತಿ ಅದು ಚೂರು ಜ್ಯೂಸಿ ಅದೇ ಇಪ್ಪೋಡು ಜಾಸ್ತಿ ಬೇಯರೆ ಬಲ್ಲಿ ಇತ್ತೇನು ಗರಂ ಮಸಾಲ ಒಂಜಿ ಸ್ಪೂನ್ ದತ್ತು ಗರಂ ಮಸಾಲ ಪಾಡೊಂದುಲ್ಲೆ ನಿಕ್ ಗರಂ ಮಸಾಲ ಇಚ್ಚಿಂದ ಚಿಕನ್ ಮಸಾಲ ಏನು ಅಂಡಲಿ ಇತ್ತಂಡ ಅವೆನ್ನ ಪಾಡೊನುಲ್ಲಿ ಸರಿ ಮಿಕ್ಸ್ ಆಂಡು ಪಾಡ್ದಾಯ್ ಬೊಕ್ಕಲ ಇತ್ತೆ ಎಣ್ಣೆಕ್ಕೆ ಮೂಜಿ ತೆತ್ತಿದೆ ತೊಂದೆ ಉರ್ದ ಕೊರಿದ ತೆತ್ತಿಯೇ ಅವೇನು ಒಂಜೊಂದು ಜಾತೆ ನೆಕ್ ಉಡಿದ್ ಪಾಡೊಂದುಲ್ಲೆ ತೆತ್ತಿ ಪಾಡ್ದಾಯ್ ಬೊಕ್ಕ ಅದಗನೆ ಮಿಕ್ಸ್ ಮಲ್ಪರೆ ಪೋಡ್ಸಿ ಒಂತೆ ಪುಡ್ತು ಅಂಚನೆವೆನು ಬೇಯರೆಗ್ ಬಿಡೋಡು ಸ್ಲೋ ಗ್ಯಾಸ್ ದೀದು ಅಂಚನೆ ಬೇಯರೆಗ್ ಬಿಡ್ಲೆ ನಿಕ್ಲೆಗೆ ಜಾಸ್ತಿ ಪಾಡ್ರೆ ಪಾಡೋನುಲಿ ನಾನು ಮುಜೆ ತೆತ್ತಿ ಪಾಡ್ದೆ ತೆತ್ತಿ ತುಲ್ಲೆ ಬೇಯೊಂದುಂಡು ಅಡೆಗೆ ಚೂರು ಅಂಚನೆ ಅಡೆಗೆ ಒಂಚೂರು ಚಮಚ ಪಾಡು ತಿರ್ಗದ್ ಬಿಡೋಡು ಜಾಸ್ತಿ ಅದು ಪುಡಿ ಮಲ್ಪರ ಪೋಡ್ಚಿ ಸರಿ ಬೇಯೋನಡವು ಕಟ್ ಮಲ್ತಿತ್ತನ ಶಿಮ್ಲಾ ಮಿರ್ಚಿ ಪಾಡೊಂದುಲ್ಲೆ ಕ್ಯಾಪ್ಸಿಕಮನ್ನು ಫಸ್ಟ್ ಏನು ಪಾಡ್ತಿಜಿ ಮಸ್ತ್ ಬೇಯ್ತು ಪೋಪುಂಡು ಮಸ್ತ್ ಬೇಯ್ತು ಪೋಂಡು ಆಯ್ತಾ ಟೇಸ್ಟ್ ಆತ ಎಡ್ಡೆ ಇಪ್ಪುಜಿ ಚೂರು ಅಗ್ಗೆನಂಗೆ ನಮಗೆ ಚೂರು ಸೌಂಡ್ ಬರೋಡು ಅಂಚ ನಮ್ಮ ಶಿಮ್ಲಾ ಮಿರ್ಚಿ ಪಲ ಬೇಯ್ಪವಡು
ಅಂಚಾದೇನು ಶಿಮ್ಲಾ ಮಿರ್ಚಿ ಅಂತ ಲೇಟೆ ಪಾಡೊಂದುಲ್ಲೆ ಇತ್ತೆ ಒಂದೇನು ಮಿಕ್ಸ್ ಮಲ್ಪಲೆ ಮೆಲ್ಲ ಮಿಕ್ಸ್ ಮಲ್ಪಲೆ ಅದಾಗ ಜಾಸ್ತಿ ಅದ ಪುಡಿ ಹಾಪುಜಿ ಎಗ್ ಬುರ್ಜಿ ಲಾಯ್ಕ್ ಅದು ಹಾಪುಂಡು ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಇಪ್ಪುಂಡು ಚೂರು ಸ್ಲೋ ಫ್ಲೇಮಡ್ ಚೂರು ಕೊರ್ತು ಬಿಡೋಡು ಸ್ಲೋಟ್ ಮಿಕ್ಸ್ ಆಗಿ ಬೊಕ್ಕ ಐತೆ ಚಾತನ್ ತುಲೆ ಸ್ಲೋಟ್ ಬೇಯೋಡು ಅದು ಎಡ್ಡೆ ಹಾಕೊಂಡು ದೆನ್ ಎಗ್ ಬುರ್ಜಿ ರೆಡಿ ಆತಂಡು ಐಕಿ ಯಾನು ಇತ್ತೆ ಒಂಚಿ ತವದೀತೆ ಬ್ರೆಡ್ ಫ್ರೈ ಮಲ್ತದು ಐತೊಟ್ಟುಗು ತಿನ್ರೆಗ್ ರೆಡಿ ಮಲ್ಪುವೆ ಚೂರು ಬಟರ್ ಪಾಡ್ದು ಸ್ಲೈಸ್ ಬ್ರೆಡ್ನ ತವಕ್ ಪಾಡೊಂದುಲ್ಲೆ ಇಚ್ಚಿನ ಪಾವು ದೊಟ್ಟುಗ್ಲ ಮಸ್ತ್ ಎಡ್ಡೆ ಹಾಪುಂಡು ಎರಡು ಸೈಡ್ಲ ಸರಿಯಾದ ಅದನ್ನು ಒಂಚೂರು ಫ್ರೈ ಮಲ್ಪೊಡು ಒಂದು ಎರಡು ಸೈಡ್ಲ ಲೈಕಡು ಫ್ರೈ ಆತಂಡು ಇದು ಒಂದೇನು ಒಂಚಿ ಪ್ಲೇಟ್ ದೆಪ್ಪೇನ ಅಂಚನೆ ಪೂರ ಬ್ರೆಡ್ ಇಲ್ಲ ಅಂಚನೆ ಫ್ರೈ ಮಲ್ತದು ಎತ್ತನ್ವೆ ಒಂದುಲ ಎರಡು ಸೈಡ್ ಎಡ್ಡೆಡ್ ಫ್ರೈ ಆತಂಡು ಇತ್ತೆ ಎಗ್ ಬುರ್ಜಿ ತೊಟ್ಟುಗು ಎನ್ನ ಸ್ಲೈಸ್ ಬ್ರೆಡ್ ರೆಡಿ ಉಂಡು ಮಸ್ತ್ ಟೇಸ್ಟ್ಲ ಆತಂಡು ನಿಕುಲರ್ ಇಂಚ ಟ್ರೈ ಮಲ್ತುಲೆ ಬೊಕ ನಿಕುಲ ಎಂಚನ್ ಪಂದೆಂಕ್ ಕಮೆಂಟ್ ಮಲ್ಪಂದೆ ಎನ್ನ ಎಗ್ ಬುರ್ಜಿದ ರೆಸಿಪಿ ನಿಕಲೆ ಇಷ್ಟ ಆದಿಪ್ಪು ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೋಂದಿತ್ತಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.